ಮಸ್ತ್ ಪೊಡಿ ಮಾತ್ರ ರಾಲಾಡು ಹಾಂ ಎಡ್ಡೆ ಬೇಲೆ ಅವ ಒಂಚೂರು ಗಟ್ಟಿ ಮಾರ ಬೇಣೆ ಒಂದೈಕ್ ಎಂಚ ರಟ್ಟುಂಡ ಕಾಲ ಪಣುಡ್ಚು ಬಾರ ಬೇಗ ಬೇಗ ಈತ ಮಾಲ್ತೆ ರೆಡಿ ಈತ ರೆಡಿ ಅಂಡು ಅತ್ತ ಸದ್ಯಕ್ಕೆ ಆತ ಮರ ಕೊಟ್ಟು ಕೊಟ್ಟದು ನಾ ರಾಳ ಒಂಜಿ ರೆಡಿ ಅಡು ಈತುಂಡು ಅರ್ಧ ಕೆಜಿ ಉಂಡು ಅರ್ಧ ಕೆಜಿ ಅದಾವು ಅರ್ಧ ಕೆಜಿ ಅದಿಪ್ಪೋಡು ಸದ್ಯಕ್ಕೆ ಯಾವ ಆತು ಯಾನು ಮೈಕ್ಲ ಕಾಣ್ತೀಜಿ ಅಂಚನೆ ಬೈದಿನಿ ಯಾನು ಇತ್ತ ವಾಯ್ಸ್ ಕೇನು ಒಂದು ಗೊತ್ತಿಜ್ಜಿ ಸುರುಕೆ ಬಂತಂಡ ಒಂಜಿ ಮೈಕ್ ದತ್ತೊಂದು ಬರವಳಿತಿನ್ನದ ಮುಲ್ಪ ಪಿದೈದ ವಾಯ್ಸ್ ಹೇಗೆ ಉಂಡು ಮಸ್ತ್ ಮೈಕ್ಲು ಮತ್ತೆ ತಗೊಂದುಳ್ಳೇರು ಎಂಚ ಗುಟ್ಟುನು ಬಂದು ಎಕ್ಸ್ಪೀರಿಯನ್ಸ್ ಆಗ್ಬೇಕು ಅತ್ತು ಅಂಚತ್ತು ಮರ ಆಕಳು ತೂಪಿನಿ ಮರ ಎಂಚ ಕಲ್ಪುನು